ಯಾನು ಪನೇ ಸ್ಟಾರ್ಟ್ ಮಾಡ್ಕೊಡಿತ್ತದು ಯೂಟ್ಯೂಬ್ ಬಂದು ಸೊ ಹಿಂಗೆ ಖುಷಿ ಅವನುಂಡು ಖುಷಿ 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 ಅವನುಂಡು ಬೊಕ್ಕ ಒಂಜಿ ಲೆಕ್ಕಡ ಆರ್ಲ ಕಾರಣ ಯಾನು ಯೂಟ್ಯೂಬ್ ಚಾನಲ್ ಮನ್ಪೆರೆ ಥ್ಯಾಂಕ್ ಯು ಸೋ ಮಚ್ ಲಾಸ್ಟ್ ಉಂಡು ಸೀಟ್ ಹಾಯ್ ಗೈಸ್ ಗುಡ್ ಈವ್ನಿಂಗ್ ಯಾನು ನಿದ್ರೆ ಮಂತದಿಲ್ಲಕ್ಕಿನ ಆದರೆ ಚೂರು ಜೆತ್ತೆ ಮಸ್ತ್ ಜೆಪ್ಪರೆ ಟೈಮ್ ತಿಕ್ಕೀಜಿ ಅಲ್ಪ ಪ್ರೋಗ್ರಾಮ್ದಲ್ಪ ಫುಲ್ ಸೌಂಡ್ ಕೇಂಡದ ಅಂಚ ನಿದ್ರೆನೇ ಹೋಯ್ಜಿ ನಾನು ಕೋಡೆದ ವ್ಲಾಗ್ ನೇನೆ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಚಾ ಪರ್ತೀಜಿ ಚಾ ಪರೋಡಾತ್ರೆ ಅಮ್ಮ ಬತ್ತೀರು ಅಮ್ಮ ಬತ್ತದಂತೆ ಪೊಡ್ತಾಂಡು ಸುಮಾರು ಪೊಡ್ತಾಂಡು ಬತ್ತದು ಅಂಚ ಅಮ್ಮ ಬಂದಾಗ ಯಾನ ಲಕ್ಕಿ ಅಂಜೆತ್ತಿತ್ತೆ ನನ್ನ ಅಂತೆ ಪೊಕ್ಕ ಇದರದು ಪೋಡು ಪ್ರೋಗ್ರಾಮ್ದಡೆ ಒರಾಣೆಲ್ಲ ಪೋಯ್ತೀನಿ ಅಂಚ ಈತ ಕೈತಲ್ಲ ಅದು ಹಂಚ ಪೋಡು ಬರೋಡು ಬೊಕ್ಕ ಬಿಗ್ ಬಾಸ್ ಫಿನಾಲೆಲ್ಲ ಕೋಡೆಲ್ಲ ತೂತೆ ಏರು ಬಿನ್ನ ಓಡು ನಿಕ್ಲೆ ಮತ್ತು ಕಮೆಂಟ್ ಮಂತಲೆ ನಿಕ್ಲು ಪನ್ನಾಗ ಫಿನಾಲೆ ಆದಿಪ್ಪುಂಡು ಅಂಚದು ನಿಕ್ಲು ಪನ್ನಾಗ ಫಿನಾಲೆ ಆದಿಪ್ಪುಂಡು ಏರು ವಿನ್ನ ಓಡು ಒಂದು ನಿಕ್ಲೆಗೆ ಆಸೆ ಇತ್ತುಡು ಅಕ್ಲೆ ವಿನ್ನ ಏರ ಅಂದ್ ಕಮೆಂಟ್ ಮಂತಲೆ ಇಂಕ ಓಕೆನಾ ನನ್ನ ಯಾನ ಆಯ್ನಾತ್ ಔಟ್ಸೈಡಿಗೆ ಮತ್ತು ಪೋದು ವ್ಲಾಗ್ ಮನ್ಪೋಡುದಿಲ್ಲ ಪಂಡ ಟೆಂಪಲ್ಸ್ಗೆ ಅಥವಾ ಒಳ್ಳ ಕೈತಲೆ ಮೂಲಿ ದೂರ ದೂರದ ಪ್ಲೇಸ್ಗೆ ಕೈತಲೆ ಹೊಲಾಂಡ್ಲ ನಿಯರ್ ಬೈ ಪ್ಲೇಸಿಗೆ ಮತ್ತು ಪೋದು ಎಡ್ಡೆಡ್ಡೆ ಪ್ಲೇಸಿಗೆ ಪೋದು ವ್ಲಾಗ್ ಮನ್ಪೋಡೊಂದುಲ್ಲ ತುಕ ಎಂಕ್ ತಿಕ್ಕುನಿ ರಜೆ ಸಂಡೇ ಪಂಡ್ಲ ಆಪುನಾನಿ ಪೋಯರ ಆಪುನಾನಿ ಮತ್ತು ಪೋದು ವ್ಲಾಗ್ ಮನ್ಪೋಡೊಂದುಲ್ಲ ಅಮ್ಮನ ಮತ್ತು ಏರೇನಾರಲ್ಲ ಏರ್ ತಿಕ್ಕು ಇರಕ್ಲೆಲ್ಲ ತೊಂದು ಪೋಡು ಅಂಚ ಎಲ್ಲ ತೊಂದು ಪೋದು ವ್ಲಾಗ್ ಮನ್ಪೋಡು ಯಾನು ಹೊಡ್ತೀಯ ಪೋದು ಯಾನು ವ್ಲಾಗ್ ಮನ್ಪನಿ ಎಂಚಾತ ಓಡೆಗ್ಲ ಅಂಚ ಫಸ್ಟ್ ಟೆಂಪಲ್ಗೆ ಮತ್ತು ವಿಸಿಟ್ ಮಾಡ್ಬೋದು ಕಟೀಲು ಧರ್ಮಸ್ಥಳಗೆ ಪೋತ ರೀಸೆಂಟ್ ಅದು ಧರ್ಮಸ್ಥಳಗೆ ಸೂರ್ಯಗೆ ಪೋದಿತ್ತ ನಾ ಕಟೀಲಿಗೆ ಪೊಳಲಿಗೆ ಅಂಚ ಮತ್ತು ಪೋಡು ಮಸ್ತ್ ಸಮಯ ಅನ್ ಪೋವಂದೆ ಲಾಸ್ಟ್ ಇಯರ್ ಪೊಳಲಿ ಜಾತ್ರೆದ ಬಗ್ಗೆ ಅನ್ ಪೋತೀನಿ ಪೊಳಲಿಗೆ ಪೂರ ಕಟೀಲಿಗ್ಲ ಪೋವಂದೆ ಮಸ್ತ್ ಸಮಯ ಉಂಡು ಅಂಚ ಪೋಡುವರ ಎತ್ತು ರೀಜಿ ಪೋಯಾರೆ ಅಂಚ ತುಕ ಪೋಡು ಏನು ಆಂಟಿನಕ್ಲ ಪಂಡೆ ನಮ್ಮನ ಮೆಗ್ದಿ ತನೀಶ್ ಮತ್ತು ಒಳ್ಳೆರುತ್ತೆ ತನೀಶ್ ನಮ್ಮ ಮತ್ತು ಎಂಕಲೂರ ಪೋಡು ಪ್ಲ್ಯಾನ್ ಬಂದದ ಟೆಂಪಲ್ಸ್ಗೆ ಬ್ರಾಂಡ ಎತ್ತೊಂದು ಇಜ್ಜಿ ಟೆಂಪಲ್ಗೆ ಪೋಯರ್ಲ ಎತ್ತೋಡದ ತುಕ ಪೋಯ್ ಈ ಮಂತ್ ಆಯ್ಜಿನ ನೆಕ್ಸ್ಟ್ ಮಂತ್ ಡನ್ಲ ಪೋಯ್ ನನ್ನ ಎಲ್ಲೆ ಮಂಡೆ ಸ್ಯಾಟರ್ಡೇ ಸಂಡೇ ಎಂಚ ಮುಗಿನದಿಜ್ಜಿ ವೀಕೆಂಡ್ ನನ್ನ ಎಲ್ಲೆ ಮಂಡೆ ಎಲ್ಲಕ್ಕೊಂದು ಡೈಲಿ ಬೇಲೆ ಪೋಪನಿ ಬರ್ಪನಿ ಬೇಲೆ ಪೋಪನಿ ಬರ್ಪನಿ ಅವ್ವಿ ನನ್ನ ಪಡ ಎಂಚ ದಿನ ಪೋಪುಂಡ ತೀತೆ ಭಾರಿ ಸ್ಪೀಡ್ ಪೋಪುಂಡು ದಿನ ಮಸ್ತ್ ಬೇಗ ಒಂಜು ವಾರ ಎಂಚ ಆಪುಂಡು ಇಜ್ಜಿ ಒಂಜು ವಾರ ಓಡಿ ಒಂಜು ವರ್ಷ ಒಂಜು ವಾರದಲ್ಲ ಕಾತನಿತ್ತ ಅಂಚ ಅಂಚ ಒಂಜಿ ತಿಂಗಳು ಒಂಜು ವಾರದಲಕ ಇಜ್ಜಿ ಒಂಜು ವರ್ಷ ಒಂಜಿ ತಿಂಗಳದಲಕ ಒಂದುಂಡು ಒಂಜಿ ತಿಂಗಳು ಒಂಜು ವಾರದಲಕ ಒಂದುಂಡು ಆತ ಸ್ಪೀಡ್ ಪೋಪುಂಡಿತ್ತೆ ದಿನ ಕೆಲವೇರು ಪೂರ ಪಿದೈಯೂರು ಇರುದಿಲ್ಲ ಏನ ವ್ಲಾಗ್ಸ್ ಮತ್ತು ತೊಗೊಂಡಿಲ್ಲಾರು ಹಿಂಗೆ ಖುಷಿ ಅವನುಂಡು ಖುಷಿ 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 ಅವನುಂಡು ಬೊಕ್ಕ ಮಸ್ತ್ ಜನ ಪಂದಿಲ್ಲಾರು ಇರು ಖುಷಿ ಟಿಪ್ಪುಲಿ ಇರು ಬೇಜಾರು ಮನ್ಪೋಚಿ ನಾನು ಅದು ನಾನು ಏನು ಖುಷಿ ಟಿಪ್ಪುನಿ ಓಕೆನಾ ಡನ್ ನಾನು ಏನು ಖುಷಿ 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 ಟಿಪ್ಪುನಿ ಹ್ಯಾಪಿ ನನ್ನ ಹ್ಯಾಪಿ ಮೂಮೆಂಟ್ಸ್ ಏನೋ ವ್ಲಾಗ್ ಪೂರ ಹ್ಯಾಪಿ ಮೂಮೆಂಟ್ಸೇ ಇಪ್ಪುಂಡು ಪಂಡ ಯೂಟ್ಯೂಬ್ ಸ್ಟಾರ್ಟ್ ಮನ್ಪುನ ಈಗ ದುಂಬು ಯಾನು ಎನ್ನದಿತ್ತಾಯ್ತಾ ಎಂಕ್ ಏರು ಸಬ್ಸ್ಕ್ರೈಬರ್ ಆವೇರು ಎನ್ನ ಚಾನಲ್ ಏರು ತೂಪೇರು ಎಂಕ್ ಸಬ್ಸ್ಕ್ರೈಬರ್ ಮತ್ತು ಆಯ್ಲಕ್ಕನೆ ಅಂಚ ಮತ್ತು ಎನ್ನಿದಿತ್ತೆ ಆ ಒಂದು ದಾಲ ಏರ್ಲ ತೂವ ಏರಂಚಪುರ ಎನ್ನಿದಿತ್ತೆ ಇತ್ತೆನಿಕಲ್ಲ ಈತ್ ಸಪೋರ್ಟ್ ಮತ್ತು ತೂನಾಗ ಎಂಕ್ ಹಾಕೊಂಡು ಯಾನು ಏಪನೇ ಸ್ಟಾರ್ಟ್ ಮಾಡ್ಕೊಡಿತ್ತದು ಯೂಟ್ಯೂಬ್ ಒಂದು ಸತ್ಯ ಎಂಕ್ ಅಂಚನೆ ಒಂದಳು ಯಾನು ಎಪ್ಪನೇ ಸ್ಟಾರ್ಟ್ ಮಂತದ್ವೆ ಮನಸ್ಸು ಮಂತನ ಯಾನು ಪೋಡ್ತದೆ ಕೊಲ್ಲಿನಿ ಬುರ್ಚಿ ಯೂಟ್ಯೂಬ್ ವೀಡಿಯೋ ಪಾಡ್ ನಿಂಚಿನ ಅಪ್ಪ ಮತ್ತು ಧೈರ್ಯ ಜನ ಆತು ಮುಖ ಎನ್ನ ಮೇಡಮ್ಲ ಎಲ್ಲ ಒಟ್ಟಿಗೆ ಚಾನಲ್ ಓಪನ್ ಮಾಡ್ತೀನಿ ಆರು ಎಂಕ ಧೈರ್ಯ ಪಂಡೇರಿ ಯಾನಾರಿಗೆ ಧೈರ್ಯ ಪಂಡ ಮನ್ಪುಗ ಅಂದ್ ಪಂಡ ಮನ್ಪುಗ ಈರ್ ಮನ್ಪುಲೆ ಈ ಮನ್ಪು ಅಪ್ಪಗ ಎಂಕಲ ಎಡ್ಡ ಹಾಕೋದು ಅಂಚಾದು 2 ಚಾನಲ್ ಒಟ್ಟಿಗೆ ಎಂಕಲ್ ಸ್ಟಾರ್ಟ್ ಮಾಡ್ತಿದ್ನಿ ಚಾನಲ್ ಒಂಜಿ ಲೆಕ್ಕಡ ಆರ್ಲ ಕಾರಣ ಯಾನು ಯೂಟ್ಯೂಬ್ ಚಾನಲ್ ಮನ್ಪೆರೆ ಅವೇ ಪನ್ಪಿರತ್ತೆ ಯಾರನ್ನೊಂದು ಸಪೋರ್ಟ್ ಮನ್ಪುನಕ್ಲಿತ್ತನ ನಮ್ಮ ಎಂಚಿನಲ್ಲ ಮನ್ಪೋಲಿ ಸಪೋರ್ಟ್ ಮನ್ಪುನಕ್ಲು ಇಪ್ಪೊಡಿ ಪಗ್ಲ ಒರಿಯಾಂಡಲ್ಲ ಅಂಚ ಎಂಕ್ ಏನು ಮೇಡಮ್ ನಡೆದಾದ್ರೆ ನಾನು ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡ್ತೀನಿ ಒಂದು ಸತ್ಯ ಅಂತು ಆರು ಮನ್ಪುದು ಎಂಕ್ ದುಂಬೆ ಆಸೆ ಇತ್ತನತ್ತ ಆಸೆಗಾರ್ಲ ಚೂರು ಸಪೋರ್ಟ್ ಮನ್ಪುನಾಗ ಎಂಕ್ ಬಕ್ಕಲ್ಲ ಆ ಮನ್ಪುಗ ಅಂದ್ಯಾಂಡ್ ಅಂಚಾದ ಮಂತ್ ಪೋಯ್ನಿ ಆಟೋಮೇಟಿಕ್ ಮಂತ್ ಪೋಯ್ನಿ ಜಸ್ಟ್ ಮಂತದ ಬಿಡ್ನಿ ಒಂಜಿ ವೀಡಿಯೋ ಶಾರ್ಟ್ಸ್ ಪುಚ್ಚೆದ ವೀಡಿಯೋ ಪಾರ್ದಿತ್ತೆ ಆತೆ ಫಸ್ಟ್ಗೆ ಅಂಚದು
ಈತ್ ಬೇಗ ಈತ್ ಸಬ್ಸ್ಕ್ರೈಬರ್ ಆಪಾರು ನಿಕ್ಲೆಲ್ಲ ಈತ್ ಮೋಕೆ ತಿಕ್ಕೊಂಡು ಈತ್ ಎಂಕ್ ಸಪೋರ್ಟ್ ಮನ್ಪೋರು ನಾನು ಎನ್ನಿದೆ ಇಜ್ಜಾಂಡ್ ಎಂಕೆ ಖುಷಿ ಆವೊಂದು ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್. ಥ್ಯಾಂಕ್ ಯು ಸೋ ಮಚ್. ನಿಕ್ಲು ಪಂದಿ ಥರದ ಪುಚ್ಚೇನು ಜಾಸ್ತಿ ತೋಷ್ಪಲೆ ವೀಡಿಯೋಡೊಂದು ತುಲೆ ಪುಚ್ಚೆಡ ನಾನು ಗೊಬ್ಬೊಂದುಲ್ಲ ಇತ್ತೆ ಪುಚ್ಚದೊಟ್ಟಿಗೆ ಗೊಬ್ಬುನ ಟೈಮೆನ್ನ ಒಂತೆ ಪೊರ್ತು ಇಲ್ಲಡೆ ಏರೆಗ್ ಪೂರ ಪೆಟ್ಸ್ ಪಂಡ ಇಷ್ಟ ಪನ್ಲೆ ನಾಯಿ ಪುಚ್ಚಂಚ ಪ್ರಾಣಿಲೆಡ ಮತ್ತು ಮಸ್ತ್ ಮೋಕೆ ಏರೆಗ್ ಉಂಡು ಪನ್ಲೆ ಇಂಕ್ ಕಮೆಂಟ್ ಮಂತುಲೆ ಇಂಕ್ ಫಸ್ಟ್ ಪೂರ ಆತ್ ಪ್ರಾಣಿಲೆಡ ಮೋಕೆ ಇಜ್ಜಾಂಡ್ ಬೊಕ್ಕ ಇಂಕ್ಲ ಎಲ್ಲಡೆ ಇಂಕ್ಲ ನಾಯಿ ಪುಚ್ಚ ಮತ್ತು ಕೊನತ್ ಬೊಕ್ಕ ಮಸ್ತ್ ಮೋಕೆ ಸ್ಟಾರ್ಟ್ ಆಯ್ತು ಇಂಕ್ ಪುಚ್ಚೆಡ ನಾಯಿಡ ಮತ್ತು ಇತ್ತೆ ಫಸ್ಟ್ ನಾಯಿ ಪಂಡ ಮಸ್ತ್ ಇಷ್ಟ ಇತ್ತು ಇತ್ತೆ ನಾಯಿ ಜಾಸ್ತಿ ಪುಚ್ಚೆಡೆ ಇಂಕ್ ಮಸ್ತ್ ಇಷ್ಟ. ಇಂದು ಈ ಪುಚ್ಚೆ ಉಂಡದೊಂದು ಒಂತ ಪಾಪ ಮಸ್ತ್ ಪಾಪ ಅವು ಪಿರೊಂಜಿ ಆಯ್ನ ಪತ್ತೆರ ಬಿಡು ಜಾಯ್ ಫುಲ್ ಪರಂತುದು ಬಲಿಪೆ ಇಂಬೆ ಆಂಡ ಪಾಪ ಮಸ್ತ್ ಬೇಂಬೆ ಚೂರು ಜೋರು ಬರ್ಪೆ ಹೊರ ಗೊಬ್ಬರ ಆಂಡ ಜಾಸ್ತಿ ಕೈಟ್ ಪತ್ತೆರೆ ಮತ್ತು ತಿಕ್ಕುಜಿ ಪರಂಕುನಿ ಮತ್ತು ಜಾಸ್ತಿ ಚೂರು ಜೋರು ರಾಪಟದ ಉಂಡು ಪೋಕುರಿ. ಆಂಡ್ ಇತ್ತೆ ಗೊಬ್ಬುದು ಮಾತಾಡಿ ಇತ್ತೆ ಸ್ಲೀಪಿಂಗ್ ಟೈಮ್ನೆತ್ತ ಜೆತ್ತನ್ ರೆಡ್ಲ ಗೊಬ್ಬುದು ಬಚ್ಚಿದ್ದು ಜೆತ್ತನ್ ಬೊಕ ಅಣ್ಣೆ ಚರ್ಬುರಿ ಕೊನತಿತ್ತೆ ತಿರ್ತ್ ಪ್ರೋಗ್ರಾಮ್ ಆವೊಂದುಂಡತ ಅಲ್ಪಾರ್ದ್ ಎಡ್ಡೆ ಎತ್ತನ್ ಚರ್ಬುರಿ ಮಸ್ತ್ ಎಡ್ಡೆ ಎತ್ತನ್ ಇಂದು ಕೋಡೆ ನೈಟ್ ಅತ್ತು ಮುರಣಿ ನೈಟ್ ಆಯ್ ಚರ್ಬುರಿ ಕೊನತಿತ್ತಿ ನಾನಿದೆ ಎತ್ತಿನ ಕ್ಲಿಪ್ಪಿಂಗ್ ಇತ್ತೆ ಯಾನ್ ಪ್ರೋಗ್ರಾಮ್ ದಡೆ ಪೋಯರೆ ರೆಡಿ ಆತೆ ಜಸ್ಟ್ ಅವರ ಪೋದ್ ಬರ್ಕಾಂದು ಇನಿ ಬಿಗ್ ಬಾಸ್ ಫಿನಾಲೆ ಎಲ್ಲ ತಾಂಚ ಐಕ್ ಅಡೆ ಪೋಪುನಿ ಅದೇ ಕನ್ಫ್ಯೂಸ್ ಅಂದು ಪಂಡ ಫಿನಾಲೆ ತೂಪುನಿ ಆತ್ ಅಡೆ ಪೋಪುನಿ ಅದೇ ಕನ್ಫ್ಯೂಸ್ ಆತ್ ನಂಚ ಚೂರಣ್ಣ ತೂದ್ ಬರ್ಕಾಂದು ಅಮ್ಮಲ ಎಲ್ಲ ಪಿದಾರ್ದ ಮೆಗ್ದಿ ಬರ್ಪುಜಿ ಪಂಡಲ ಅಲ್ಲಿಗೆ ಚೂರು ಶರೀಚಿ ಅಂಚದು ಅಂದು ಉಂತುದು ತೋನಲ್ಲಿ ಸೀಟ್ ಇಪ್ಪೋಡು ಅವೇ ಲಾಸ್ಟ್ ಉಂಡು ಸೀಟ್ ಲಾಸ್ಟ್ ಉಂಡು ಸೀಟ್.